ತುಳುನಾಡು ಪಾತೆರನ್ನು ಕಡ್ಲೆದೊಟ್ಟಿಗೆ ಎಡಮೆ ಕರಂಚಿನ ಕೋಡಮರಣಿ ಭಾರೀ ವೈರಲ್ ಆವೊಂದುಂಡು ನಮ್ಮ ರಾಜ್ಯದಾದ್ಯಂತ ವೈರಲ್ ಆವೊಂದುಂಡು ಮಾಧ್ಯಮಗಳು ಅಕಾಡೆಮಿ ಅಧ್ಯಕ್ಷರನ್ನ ಭ್ರಷ್ಟಾಚಾರ ಅಕಾಡೆಮಿದ ಕಾಸು ಗುಳುಂ ಮಲ್ತೇವೆ ಯಾನ ಎನ್ನ ಅಕಾಡೆಮಿದ ಬಗೆಟ್ ಪಂಡ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಬಗೆಟ್ ಯಾನ್ ಪಾತ್ರ ಯಾನ ಸುರುಕಾದಕ್ಕೇನು ಅರವಿಂದ ಶಾನುಭೋಗಿದ್ದ ಭ್ರಷ್ಟಾಚಾರ ಮಂಟದಾದ ಸರ್ಕಾರ ಅಧ್ಯಕ್ಷ ಸ್ಥಾನವು ಕೊರಡಾಯಿ ನಂಚಿತ್ತಿನ ಆ ಸಂಭಾವನೆ ಗೊಕ್ಕೋ ಎಂಕಲ್ನ ತಿಂಗುಳದ ವಾಹನ ಬತ್ತೆ ಅವು ಎಂಕಲ್ನ ಹಕ್ಕು ಅವು ಎಂಕ್ಲೆಗಾರ ಕೊಡ್ತೇವೆ ಆಂಡ ರಡ್ಡರೆ ತಿಂಗಳೊಂದು ಬಂತು ನಡೆ ಎಂಕ್ಲೆ ಕೊರೋನಾದ ಒಂಜಿ ತಿಂಗಳು ಮಾತ್ರ ಕಠಿಣ ಪಣಪಣ ತೆರಿಪಾದ ಕೊಡ್ತೆ ಫುಲ್ ಲಾಕ್ಡೌನ್ ಆಂಡ ಒಂಜಿ ತಿಂಗಳು ಎಂಕುಲು ಎಂಚಿನ ಪೂರ ಬೇಲೆ ಮಲ್ತಾಂದ ಆರು ತೆರಿಯೋನಂದೆ ಕೇಳೋನಂದೆ ಅಕಾಡೆಮಿಗೆ ಆರ್ ಟಿ ಆಕ್ಟ್ ಮುಖೇನ ದೆತ್ತೊಂದಿನವೇನೆ ಪರಿಶೀಲನೆ ಐತ ಬಗೆಟ್ ಸಾರ್ವಜನಿಕವಾಗಿ ನಂಚೆತ್ತಿನ ಇವನಿ ಮಾಧ್ಯಮಡವೇನು ಬಿಡುಗಡೆ ಜನಕ್ಲೆಗೆ ಪೂರ ಅವು ತಪ್ಪು ಕಲ್ಪನೆ ಬರ್ಪನಲ್ ಕಾರಣ ಐಕ್ಯಬೋಡಾದ ಯಾನು ಈ ಹೇಳಿಕೆ ಕೊರತದೆ ಭ್ರಷ್ಟಾಚಾರ ಬಂಡ ಸರ್ಕಾರ ಕೊರತುನವಿನ ಮೀರ್ದು ಎಂಕುಲ ಅವರು ಕಾರ್ಯಕ್ರಮ ಲಕ್ಷ್ಯದ ಮಲ್ಪದ ಮೂಲ ಈತೆತ್ತ ಮಲ್ಪದ ಅವು ಮಲ್ತದ ಪಣದ ಕಾಸು ಹಾಕಂಡ ಬಂಡ ಅಕಾಡೆಮಿದ ಕಾಸನ್ನು ಹಾಳು ಮಲ್ತದ ಅವು ಖಂಡಿತವಾದ ಭ್ರಷ್ಟಾಚಾರ ಯಾನ ಪ್ರಮಾಣ ಸಾಕ್ಷಿಯಾದ ಬಂಡೆ ಯಾನ 5 ಪೈಸೆ ಭ್ರಷ್ಟಾಚಾರ ಯಾನ ಮಂಟ್ಲುಜಿ ಎಂಕ್ಲೆಗೆ ಖಾಲಿ ವಾಹನದತ್ತು ಎಂಕ್ಲೆಗೆ ವನಸು ತೆನಸುಗಳ ಅವಕಾಶ ತಂಡ ಇಲ್ಲದ ಅಟ್ಟಿಲ ಮಲ್ತದ ಕಂತಿನವನು ಎನ್ನ ಚಾತಿಡ್ಡಿ ವನಸು ಯಾನ ಅವೇನೇ ಮಲ್ತ ಕನಪನೆ ಒಕ್ಕೋ ಅಂಚಿಟ್ಟಿನ ಅನಿವಾರ್ಯ ಸಂದರ್ಭ ಅತಿಥಿನಗಳು ಬತ್ತಿನ ಪಗ ಮಾತ್ರ ಅವನ ಉಪಯೋಗ ಮಲ್ಪ ಹೊರತಾದ ಖಂಡಿತವಾದ ಉಪಯೋಗ ಮಲ್ಪೊಂದಿಜ್ಜಿ ಅಕಾಡೆಮಿದ ದಾಖಲೆ ಸ್ಪಷ್ಟವಾದ ರಡ್ಡನೇದಾದ್ರೆ ಈ ಒಂಜಿ ತಿಂಗಳು 6 ಬಣ್ಣೆ ನಂಚೆತ್ತನ ತಿಂಗಳು ಎಂಕುಲು ಕಲಾವಿದರನ್ನ ಪಟ್ಟಿ ಮಲ್ಪನೆ ಸರ್ಕಾರದ ಆದೇಶ ಬರ್ತದೆ ಎಂಕಲ್ನ ಅಕಾಡೆಮಿ ಬಂದಾತಜಿ ಎಂಕ್ಲೆಗೆ ವಾವ ಅಧ್ಯಕ್ಷರಲ್ಲಿ ಇಲ್ಲಲ್ ಕುಲ್ತೇನೆ ಬಂತೇನೆ ಎಂಕ್ಲು ಇಲ್ಲಲ್ ಕುಲ್ತು ಜಾ ಎಂಕುಲು ಕಲಾವಿದರನ್ನ ಪಟ್ಟಿ ಮಲ್ಪರೆ ಎಂಕುಲು ಅಕಾಡೆಮಿಗೆ ಬರ್ತದೆ ಪಟ್ಟಿ ಮಲ್ತದ 1,000 ಜನತ ಪಟ್ಟಿ ಮಲ್ತದ ಒಂದು ಆ ಪಟ್ಟಿದ ಲಿಸ್ಟ್ ಪುರ ಒಂದು ಪುರ ಆ ಪಟ್ಟಿದ ಲಿಸ್ಟ್ ಸರಿಯಾದ ದಾಖಲೆ ಮಲ್ತು 1,000 ಜನತ ಪಟ್ಟಿ ಮಲ್ತ ನೆಟ್ಟು ಬಡವೇರು ಬಲ್ಲಿದೆರಂದತ್ತು ನೆಟ್ಟು ಎಂಕುಲು ಪ್ರತಿ ಒಂಜಿ ಸಮುದಾಯದ ಮುಖಂಡರಿನ ಬರ್ತದ ನೇರತ್ತೆ ನಲಿಗೆ ಸಮುದಾಯದ ಪ್ರಮುಖರು ಅವಲ ಉಡುಪಿ ಬೊಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲೆ ಅಂಚನೆ ನಮಕ್ ವಾಲಗ ಸಮುದಾಯದ ಪ್ರಮುಖರು ಮೂಡುಬಿದಿರೆದ ಅವತ್ತಂದೆ ಎಂಕಲ್ನ ವಾಲಗ ಸಮುದಾಯದ ಮುಂದಾಲ ಸಮುದಾಯದ ವಾಲಗದ ಬೆತೆ ಬೇತಕ್ಲೇನ ಪೂದ ಕಲಾವಿದರಿನ ಪಟ್ಟಿ ಮಲ್ತನಂಚಿತ್ತಿನ ದಾಖಲೆ ಉದಯನ ಕಡಪುಡ್ದು ಕೊರ್ನಾಗ 4 ಸರ್ತಿಯವಿನ ಪಿರ ಕಡಪುಡಿಯರು ಕೂಡ ಅಂಚತ್ತು ಚೇಂಜಸ್ ಆವಡ್ ಮಾಡಿದ ಕಡಪುಡಿಯರು ಕಟ್ಟ ಕಡೆಗೆ ಒಂದು ಸರ್ಕಾರದ್ದು ಆಕಲು ಕೊರ್ತನಂಚಿತ್ತಿನ ಒಂದು ದಾಖಲೆ ಸರ್ಕಾರದ್ದು ಕೊರ್ತನಂಚಿತ್ತಿನ ದಾಖಲೆ ಈತು ಜನಕ್ಕೆ ಆಕಲು ಪನವು ಪಾಡ್ದೆ ಎಂಕುಲು 1,000 ಕಲಾವಿದರನ್ನ ಪಟ್ಟಿ 2 ದಿನ ಮಲ್ತೆ ಕಡಪುಡ್ದು ಅವೇನು ಈತು ಜನ ಕಡಪುಡ್ನಕ್ಕೆ ಎಂಕುಲು ಹೊಣೆ ಆಪುಜತ್ತಲ್ಲ ಎಂಕುಲು ಕಡಪುಡ್ದು ಕೊಡ್ತಾರೆ ಈತು ಜನಕ್ಕೆ ಮಾತ್ರ ಕಡಪುಡ್ದೇರು ಬೊಕ್ಕ ಪ್ರತಿ ಒಂಜಿ ಸಮುದಾಯದ ಕಳೆದಕ್ಕೇನಲ್ಲಿ ಅತಿ ಬಡವೇರದ ಬತ್ತಿನ ಮಾತೆರೆಗ್ಲಿ ಎಂಕುಲು ಕೊಡ್ಕೊಂಡು ಅಂಚುತ್ತಾನೆ ಕೆಲಸ ನೆಟ್ಟು ಭೇದವಂತ ಜನ ಎಂಕಲ್ದ ದಾಖಲೆ ಉಂಟು ಒಂಜಿನ ರಡ್ಡನೇದಾದ ಈ ಸಂದರ್ಭಗಳು ಎಂಕಲ್ನ ಅಕಾಡೆಮಿದ ಕಂಪ್ಯೂಟರ್ ಗೊತ್ತಿತ್ತಿನ ಸಿಬ್ಬಂದಿಲು ರಡ್ಡಿ ಜನ ಮಾತ್ರ ಐದು ಬೊಕ್ಕ ಒಂಜಾತು ತುಳು ಸಂಘಟನೆಯಲ್ಲಿದ ಪ್ರಮುಖರಿನ ಪುರ ಲೆತ್ತದು ಅಕಲ್ನ ಮುಖೇನ ಕಂಪ್ಯೂಟರ್ ಗೊತ್ತಿತ್ತಿನ ಅಕ್ಲೆ ಪಾಸ್ ಕೊಡ್ದು ಅಕ್ಲೆ ಲೆಪ್ಪುಡಾದ ಕಲಾವಿದರನ್ನ ಪಟ್ಟಿ ಮಲ್ಪರೆ ಎಂಕುಲು ದುಮ್ಮನಾನೆ ವಿಡಿಯೋ ವೈರಲ್ ಮಲ್ತದೆ ಸಾಮಾಜಿಕ ಜಾಲತಾಣ ವೈರಲ್ ಮಲ್ತ ಅವೇನು ದಾಖಲೆ ಮಲ್ತದೆ ತನ್ನ ಮುಖೇನ ರಡ್ಡ್ ವಾಟ್ಸಪ್ ಒಂಜಿ ಅಕಾಡೆಮಿದ ವಾಟ್ಸಪ್ ನಂಬರ್ಗೆ ಬಕ್ಕೊಂಜಿ ಎನ್ನ ವಾಟ್ಸಪ್ ನಂಬರ್ ಎದ್ದೊಂದು ಅವೇನು ಪೂರ ಪಟ್ಟಿ ಮಲ್ತದೆ ಸರ್ಕಾರ ಕಡಪಣ್ಣ ಕೆಲಸ ಮಲ್ತದ ಈತು ಒತ್ತಡದ ಕೆಲಸ ಮಾಡ್ತದ ಖಾಲಿ ಅಧ್ಯಕ್ಷ ಆಗಿತ್ತನ್ನ ರಿಜಿಸ್ಟ್ರಾರ್ಗೆ ಬಂದದ್ದು ಪತ್ರಿಕಾ ಹೇಳಿಕೆ ಕೊಡೋದು ಪತ್ರಿಕಾ ಮಾಧ್ಯಮದ ಅರ್ಜಿನೇ ಕಡಪುರದಲ್ಲಿ ಸಾಧ್ಯತೆ ಉಂಟ ಬಂದುಳೆ ಈತು ಕೊರಿಯರೆ ಈತು ಜಂತ ಪಟ್ಟಿ ಮಲ್ಪರೆ ಸಾಧ್ಯತೆ ಉಂಟ ಹೆಚ್ಚಿ ಅವೇನು ಎಂಕುಲು ಆತ ಕೆಲಸ ಮಲ್ತ ರಡ್ಡನೇದಾದ ಎಂಕುಲು ಈ ಸಂದರ್ಭಡು ಈ ಪಟ್ಟಿದ ಕನಿಷ್ಠ ಜನಗಳಿಗೆ 350 ಜನಕ್ಕೆ ಬತ್ತನಾಗ ಬೇಜಾರಂಡು ಈತು ಜನ ಕಡಪುಡಿಯ 1,000 ಕಲಾವಿದರಿಗೆ ದಾಲಚ್ಚಿ ಅಪಗ ದಾದ ಮಲ್ಪುನು ಮುಗ್ಲೆ ದಾದನಲ್ಲ ಕಿಂಚಿತ್ತ ಅನ್ಲ ಕೊರ್ಕ ಅಪಗ ಕೆಲವೊಂಜಿ ಗಣ್ಯರದ ಪಾತ್ರದಾನಗ
ಕಡಂದಲ್ಲಿ ಸುರೇಶ್ ಭಂಡಾರ್ಲ ಆದಿಪ್ಪು ಅತ್ತಂಡ ಎಂಕಲ್ನ ವಾಜಪೇಯಿ ಯಾದವ್ ಕೋಟೆ ಅಂದ್ರ ಆದಿಪ್ಪು ಅತ್ತಂಡ ಪ್ರಶ್ನ ಪಿಕಲ್ ತಕುಲ ಆದಿಪ್ಪು ಅತ್ತಂಡ ಸುಧಾಕರ್ ಶೆಟ್ಟಿ ಆದಿಪ್ಪು ಬೊಕ್ಕ ಕಾಂತಿ ಶೆಟ್ಟಿ ಒಂಜಿಗಟ್ಟು ಮೈಕ್ ಮಾಸ್ಕ್ ಕಡ ಕೊಡ್ದು ಕೊಡ್ತೀರಿ ಎಂಕಲ್ನ ಅಕಾಡೆಮಿ ಸದಸ್ಯರು ಉಡುಪಿದ ತಾರಾಚಾರ್ಯ ಬೊಕ್ಕ ನಮ್ಮ ಆಕಾಶ ರಾಜ್ ಜೈನ್ರ ಅಲ್ತರದ್ದು ಒಂಜಾತ್ ಚಾತಪಡಿ ತೊಂದೇನು ಕೊಡ್ತೀರಿ ಇಂಚ ಅಕುಲ್ ಕೊರ್ನ ಸಾಮಾನು ಸರಿ ಇದ್ದಿಲ್ಲ ಅಕಲ್ನ ಕಾಸು ದೆತ್ತೊಂದು ಜಾ ನೇರವಾದ ಅಕುಲ್ ಕೊಡ್ತಿನ ಸೊತ್ತೇ ಕೊರಡು ಬಂತ ಎಲ್ಲ ಐಟಿ ಎಂಕ್ಲಿಗೆ ಅವ್ಯವಹಾರ ಮಣಪನ ಬೇರೆನೆ ಬರ್ಚಿ ಕೆಲವು ಸರ್ತಿ ಎಂಕುಲು ದೆತ್ತೊಂದು ಒಂಜಿ ಸಂಸ್ಥೆಯ ದೆತ್ತೊಂದು ಅವು ಲೆಕ್ಕಾಚಾರ ವ್ಯತ್ಯಾಸ ದಾಯ ಮಲ್ಪೆರವಲ್ಲಿ ಅಂಚಿತನ ಕೆಲಸನೇ ಮಲ್ತುಜ ಎಂಕುಲು ಸೀದ ಬಂತ